ఇయ్యా ఎక్కడ నుంచి కాల్ మంతుందిలా నీ కాల్ తెప్పడదా ఈ కాల్ మంతనా బగా మొబైల్ గాడి ఉండియా బక ట్రాఫిక్ మారేయా శ్యా ట్రాఫిక్ కర్మ కాತ್ కాತ್ ಬಚ್ಚಿನ ಹೋದನ ಈ ಬುಡಿಯಾ ಅಷ್ಟಮಿ ಗಮ್ಮತ ಮೂಡಮಂತರ ಮೂಡೆ ಮಂದಿ ಜಿಯ ಇಲ್ಲ ಡೇರ್ ಲೆಜ್ಜರಾತ ಐಕದಾಯ ಮಂಡೆ ಬೆಚ್ಚಯ್ಯ ನಿಕಲು ಮೂಡೆ ಮಂದಿ ಜರ ನಿಂಗು ಗೊತ್ತುಂಡು ಐಕ ಯಾನೆ ಪತೊಂದ್ ಬೈದ ಅಂದ ಮೂಡೆ ಪತೊಂದ್ ಬೈದನ ಬಲಯ್ಯ ಕೊರ್ಪೆ ಬಲ ಛೆ ಏತಿ ಅಡ್ಡೆ ಮಾರೆ ಪಾಪ ಎಂಕೋಸ್ಕರ ಮೂಡೆ ಪತೊಂದ್ ಬೈದ ಬಲಯ್ಯ ಹಾ ಬತ್ತೆ ಬತ್ತೆ ಕೋಣು ಮೂಡೆ ಮತ್ತೆ ಮೂಡೆ ನೆಜ್ಜಿ ಆ ಯಾ ನಿಕ್ ಮೂಡೆ ಕೊರ್ಪೆ ಪಂಡಿನಿ ಮೈತು ಕೊರ್ಪೆ ಪಂಡೆನಾ ಎಬೆ ಹಂಗೇನೆ ಬಂದಿನಿ ಮಾರೆ